अरे गंजी ಮೊರನೆ ಡೈಲಿ ಹೊಲ್ದಾಗ್ಲು ಬತ್ತಿತ್ತೀರ 6 ನಿಮಿಷ ಬತ್ತಿತ್ತೇರು ಬತ್ತಿತ್ತಿವಾಗ ಕಂಬದ ಪೂರ ತುಯ್ಯೇರು ಕಂಪ್ಲೇಂಟ್ ಪೂರ ಕೊಡ್ದಿತ್ತ ಅಂಡ ಬತ್ತದ ಅದನ್ನ ನ್ಯೂಸ್ ಪಾಡಿಬೇಕ ಬತ್ತದು ಕಂಬನ ಪೂರ ತಿತ್ತದು ಸಂದೀಪ್ ಪೂರ ಬರ್ತದೆ ಅದು ಸಂದೀಪ್ ಮಸ್ತ್ ಪ್ರಯತ್ನ ಬರ್ತೀರಿ ಬೊಕ್ಕ ಪರಿಸ್ಥಿತಿ ಪಾತಿರ್ದು ಪೂರ ರಪ ರಪ ಮಾಡ್ತದೆ ಕ್ಲೀನ್ ಮಾಡ್ತು ಕೊರಿಯರಿ ಅರೆ ಅಕ್ಲಿಗೆಲ್ಲ ಡೈಜಿ ಹೊಲ್ದು ಹಾಕ್ಲಿಕ್ಕೆ ಭಾರಿ ಸೊಲ್ಮೇಲೆ ಆಡೆಂಗ್ಲಂಜಿ ಪೋಡಿಗೆ ಪೋಡು ಬರ್ಸ ಬನ್ನಗ ಗಾಲಿ ಬನ್ನಗ ಬರ ಮಸ್ತ್ ಪೋಡಿ ಒಂದಿತ್ತ ಇತ್ತ ಫುಲ್ ದೆತ್ತದ ಎಂಗ್ಲಿಗೆ ಒಂಜಿ ಮನಸ್ಸು ಸಮಾಧಾನ ಸಂದೀಪ್ ಮಸ್ತ್ ಟ್ಯಾಂಕ್ಸ್ ಪನ ಮಸ್ತ್ ಹೆಲ್ಪ್ ಮಾಡ್ತಾರೆ ಯಾರು ಅಪ್ಪ ಎಂಗ್ಲಿ ಲೆತ್ತಿಲಕನೆ ಬರ್ತಿತ್ತೇರು ಬರ್ತದೆ ಮಸ್ತ್